Hi friends, welcome back to my channel. ಇನಿ ಕಾಣೆ ಕಾಣನೆ ಫುಲ್ಲು ಮೋಡ ಕಬ್ಬಿದಣ ಬರ್ಸ ಬರ್ಪಿನ ಸೂಚನೆ ಚೌಲಿ ಗಾಳಿ ಬೀಜೊಂದುಂಡು ಒಂಚಿಗ ಜೋರು ಬರ್ಸ ಬತ್ತುಂದು ತೋಜೋಡು ಊರ್ದ ನೇಮ ಇನಿ ಅಣ್ಣ ಬರ್ಸ ಬರ್ಪಿನ ಸೂಚನೆ ಕಾಂಡೆ ಒರ್ಮ ಗಂಟೆ ಅಣ್ಣ ಫುಲ್ಲು ಮೋಡ ಕಬ್ಬಿದುಂಡು ಇನಿ ಬರ್ರೆ ಬರ್ಲಿ ಬರ್ಸ ಇತ್ತ ದಿನ ಬರಂದೆ ಬರಂದೆ ಇನಿ ಪಗೆಲ್ಡ್ ಬತ್ತುಂಡ ಇಂಕ್ಲ ನೇಮ ನೀರಾವು ಇನಿ ಬರ್ರೆ ಬಲ್ಲಿ ಆತ ಇತ್ತೆ ಬತ್ತುಂಡಲ ಅವು ಚರ್ಕು ಪಿರ್ಕಾಪುಂದೆ ಕಂಡ ಪೂರ ವನಸುದ ಇನಿ ಬರ್ರೆನೆ ಬಲ್ಲಿ ಎಲ್ಲ ಬರಡ್ ಇನಿ ಮೋಡಾದ್ ಪೋವಡ್ ಎಲ್ಲ ಬರಡ್. ಪೊಸತ್ ಪೂ ಅರಳ್ದುಂಡು ಉಂದೊಂಜಿ ಉಂದೊಂಜಿ ಕಲರ್ ಉಂದೊಂಜಿ ಬೇತೆ ಪಿಂಕ್ ಉಂದೊಂಜಿ ಒಂಥರ ಪರ್ಪಲ್ಡ್ ಪಿಂಕ್ ಇಂಚಿನ ಎಂಡೆ ಇತ್ತುಂಡು ಒಂಜಿ ದೈ ಫುಲ್ಲು ಫ್ಲವರ್ ಆವೊಂದು ಇತ್ತುಂಡು ಐಟ್ ಉಂದು ಪೊಸತ್ ಈ ಕಲರ್ ಇಜ್ಜಾಂಡ್ ಎಂಡ ಉಂದು ಎಲ್ಯ ಕಟ್ಟ ಆತಿನ ದೈನ್ ಯಾನ್ ನಡ್ತಿನಿ ಆಂಡಲ ಬದುಕುದುಂಡು ಪೊಸತ್ ಪೂ ಅರಳ್ಂಡ ಒಂಜಿ ಖುಷಿಯೇ ಬೇತೆ ನೆಟ್ಟ್ ತೂಲ ಹೈಯೆಸ್ಟ್ ಫ್ಲವರ್ ಆಯಿನತ ತೂಯನ ಚಂದ ಉಂಟಾ ಏ ಒಂದು ರೆಡ್ ಕಲರ್ ಆಗ್ತದ ಅಂತ ರೆಡ್ ಇಲ್ಲಿ ಒಂದು ವಾವ್ ನೆಟ್ಟ್ ಉಂದು ತೂಲಗೆ ಎಲ್ಲೆಲ್ಲಿ ಅಂಚಿನ ಪಾಂತ ಐತ ಉಂದು ಹೀರುನ್ ಮಕರಂದ. ಅಮ್ಮ ಅದು ಚೀರಾತು. ನೆಟ್ಟಾ ನೆಟ್ಟಾ ತುಪ್ಪೋಡಾ ದೆಪ್ಪೊಚ್ಚಿತ್ತೆ ದಿವ್ಯ ಆಂಟಿ ಕೇಂದಿರ ಅರೆಗ್ಲಂತೆ ಬೋಡಿಗೆ. ಯಾನ್ ಒಂಜಿ ನೆಕ್ ಪಾಡ್ದಾವೆ. ಹ್ಮ್ ಓ ಯಾನ್ ದಕ್ಕಿಯೆ ಮುರಣಿ ಪಜಿರ್ ಪಂದ್. ಆಹಾ ಕೋಡೆ ಪಾಡ್. ಆ ಕೋಡೆ ಪಾಡ್ಯ ಬರ್ಸ ಬತ್ತುಂಡು ಫೈನಲಿ ಇನಿ ಬೊಡ್ಚಿತ್ತು ನೆಂಕ್ಲೆ ಬರ್ಸ ಆಂಡಲ ಇನಿ ಬರ್ಸ ಬತ್ತುಂಡು ಒಂಚೂರು ಚಂಡಿ ಆದ್ ಬತ್ತೆ ಅಲ್ಲ ತಂಪಾಪು ರಡ್ಡ್ ಪನಿ ಮೈಕ್ ಬೂರ್ಂಡ ತಂಪಾಪು ಪೋ ಅತ್ತ ಏತೋ ದಿನರ್ದು ಬೊಕ್ಕ ವೆದರ್ ಕೂಲ್ ಕೂಲ್ ಆಂಡ ಇನಿ ಬೊಡ್ಚಿತ್ತುಂದೆ ಬೇರೆ ಇತ್ತೆ ಇತ್ತೆ ಬತ್ತದ ಪೋಲೆ ಒಂತೆ ಭೂಮಿ ತಂಪು ಮಂತದ ಪೋಲೆ. ಬರ್ಸ ಬತ್ತದು ಒಂತೆ ಕಮ್ಮಿ ಆಂಡ್ ಆ ಮಸ್ತ್ ಬತ್ತಿಜಿ ಒಂತೆ ಕಮ್ಮಿ ಆಂಡ್ ಬೊಕ ಇನಿ ಮಧ್ಯಾಹ್ನ ಪ್ರತಿಷ್ಠೆ ಇತ್ತುಂಡು ದೈವ ದೇವೆರ್ನ ಅಂಚ ಮಾಮಿ ಹಸ್ಬೆಂಡ್ ಮಗೆ ಮಾತ ಪೋದಿತ್ತೆರ್ ಯಾನ್ಲ ಮಗಲ ಪೋದಿಜ್ಜಾಂಡ್ ಎಂಕ್ಲೆಗ್ ಪಂಚ ಕಜ್ಜಾಯಲ ಹೋಳಿಗೆಲ ಪತೊಂದು ಬೈದೆರ್. ಅಂಚನೆ ಸೇಮೆದಡ್ಡೆ ಮಂತುದೇನಿ ನೇಮಗ್ ಕೋರ್ದ ರಸಲ ಸೇಮೆದಡ್ಡೆಲ ಯಾನ್ ಇನಿ ಕೋರ್ದ ರಸ ಮಂತುಜಿ ಎನ್ನ ಮಗಲ್ ಬೊರ್ಚಿ ಪಂಡಲ್ ಎಂಕುಲು ಮಧ್ಯಾಹ್ನ ಪೂರ ಅಲ್ಪ ವನಸ್ ಪೋಪತೆ ಕೋಡೆದ ಪೆಪ್ಪರ್ ಚಿಕನ್ ಉಂಡು ಅಲೆಗ್ ಇತ್ತೆ ಬಯ್ಯಡ್ ಬಂಡಾರ ಬರಿಯರೆ ಆಂಡ್ ಬಂಡಾರ ಬನ್ನಗ ನಮ ಇಂಚ ದೊಂದಿ ಮಂತ್ ಪೋರೆ ಉಂಡು ಮಡಲ್ದ ವರ್ಷಲ ಹಸ್ಬೆಂಡ್ ಲ ಪೋಪೆರ್ ದೊಂದಿದ ಬೊಲ್ಪುಡು ಬರ್ಪಿನಿಗೆ ಬಂಡಾರ ಇತ್ತೆ ಮಾತ್ರ ಬೇಗ ಬತ್ತಿನೆಡ್ದಾತ್ರ ಬೊಲ್ಪು ಇಪ್ಪುಂಡು ಅತೆ ದುಂಬು ಪೂರ ಕತ್ತಲೆ ಬಂಡಾರ ಬನ್ನಗ ನೆತ್ತ ಬೊಲ್ಪುಡು ಬರ್ಪಿನಿಗೆ ತೂಟೆ ಪನ್ಪೆರ್ ನೆಕ್ಕ್. ಅಂಚನೆ ಬಯ್ಯಡ್ ನೇಮಗ್ ಪೂ ಬೋಡು ಮಾಲೆ ಮಾತ ಪಾಡಿಯರೆ ನೆಟ್ಟ್ ಮಲ್ಲಿಗೆ ಉಂಡು ಒಂಜಡ್ಡೆ ಒಂಜಡ್ಡೆಲ ಒಂಜಿ ಚೆಂಡು ಉಂಡು 5 ಚೆಂಡು ಮಲ್ಲಿಗೆ ಉಂಡು ಅಂಚನೆ ಸಾನ ತೂಲೆ ಬಾರಿ ಶೋಕು ಲೈಟಿಂಗ್ ಪೂರ ಆದ್ ಶೋಕು ತೋಜುಂಡು ಎಂಕ್ಲೆಗ್ ಟ್ಯಾರೇಸ್ ರ್ದ್ ಕರೆಕ್ಟ್ ತೋಜುಂಡು ಅಂಗಣ. ದೂರ ಪೋತಿನಿ ಮಧ್ಯಾಹ್ನ ಅತ್ತ ವರ್ಷ ನೆತ್ತೆರಾ ವರ್ಷ ನೆತ್ತೆರಾ ಓಲು ಸಾನಾಗ ಬೈಜ್ಜಿತ್ತೆ ನನ ಬರೋಡು ಆತ್ರ ಉಂತೊಂದು ತೂಕವ ಅವ ನನ ಬರೋಡು ಭಟ್ರ್ ಇಲ್ಲರ್ದ್ ಬಂಡಾರ ಬರ್ಪಿನ ತೂಯರೆ ಬತ್ತಿನಿ ಎಂಕುಲು ಯಾನ್ ಲಿಶು ಮಾತ ಈ ಸರ್ತಿ ದ್ವಾರ ಪೂರ ಮಂತುದೆರ್ ಬಾರಿ ಶೋಕು ತೋಜುಂಡು ದ್ವಾರ ಆಡೆ ಪೋಪಿಂದೆ ಮೂಲೆ ಕೋಲ ಬತ್ತುಂಡ ಕೋಲ ಕೋಲ ಇತ್ತತ್ತು ಬೊಕ್ಕ ಬೊಕ್ಕ ಕೋಲ ಇತ್ತೆ ಶಾಮಿ ಅತ್ತಿ ಏರ್ ಮಗ ಯಾನ್ ಏರ್ ಪನ ಸರ್ತಿ ಬರ್ತೀನ. ರಂಕಾಯಿ ಅಲ್ಲಿ. ಬಂಡಾರ ಬನ್ನ ಪೋದು ಬತ್ತೆ ಇತ್ತೆನ ಕೋಡಿತ ವ್ಲಾಗ್ ಎಡಿಟಿಂಗ್ ಮಂತ್ ಪಾಡೋಡು. ಇತ್ತೆ ನನ್ನ ಸೌಂಡ್ ಬಾಕ್ಸ್ ದೀಪೇರ ನಿಂಗೆ ಐತ ನೆನಪೇ ಇಜ್ಜಿ. ಚೂರು ಬಾಕಿ ಉಂಡು ಎಡಿಟಿಂಗ್ದ, ಯಾಕಂದ್ರೆ ಟೈಮ್ ತಿಕ್ಕಿಜಿ. ಕಾಂಡೆ ಬರ್ಸ ಬತ್ತದು, ಇತ್ತೆ ಜೋರು ಶೆಕೆ ಪುಂಡು. ಬೆಚ್ಚ ಬೆಚ್ಚ ಕಾವಲು ಹಿಡ್ದಿಲ್ಲ ಒಂದುಂಡು. ಇಡೀಗ ಲಾಯ್ಕ್ ತೋಜುಂಡು ತಶ್ಪ. ಇಡೀಗ ಬಾರಿ ಶೋಕುಡು ತೋಜುಂಡು. ಸಭಾ ಕಾರ್ಯಕ್ರಮ ಒಂದುಂಡು ಪುಸ್ತಕ ಬಿಡುಗಡೆಗೆ. ಎಂಕ್ಲ ಊರ್ದ ಭಟ್ರು ದೈವದ ಬಗ್ಗೆ, ಆಚರಣೆದ ಬಗ್ಗೆ ಮತ್ತು ಒಂಜಿ ಬುಕ್ ಬರೆತೆರಿಗೆ. ಪೊಯ್ಸರ್ ತಿತ್ತೇರು ನೇಮದಾನಿ ಆನಿ ಪಂತೆರಾರು ನೇಮದ ಒಂತೆ ದಿನ ಅನಕ ತೀರ್ದೇರು. ಅಂಚಾದ್ ನಾ ಪುಸ್ತಕ ನಿನಿ ಬಿಡುಗಡೆ ಮನ್ಪರೆ ಸಭಾ ಕಾರ್ಯಕ್ರಮ ಒಂದುಂಡು. ಮಲ್ಲಿಗೆ ಐನ್ ಚೆಂಡು, ನೆಟ್ ನಾಲ್ ಚೆಂಡು ಉಂಡು. ಒಂಜಿ ಅಟ್ಟೆಡ್ ಅಂಚನೆ ಒಂಜಿ ಬೇತೆನೆ ಉಂಡು. ಇಲ್ಲಡೆ ಸೇವಂತಿಗೆ ಕನ್ನಪಾದೆರ್ ಮೇರ್. ಮಲ್ಲಿಗೆ ಡೈಲಿ ನಮ್ಮ ಪಾಡುವತ, ನಮ್ಮೆಲ್ಲರ ಮಲ್ಲಿಗೆ ಒಂಜಿ ತಪ್ಪುಜಿ ದೇವತೆ. ಮಲ್ಲಿಗೆ ಪಾಡಿಜರ? ಬೊಕ ಉಂದೊಂಜಿ ಅಬ್ಬಲಿಗೆದ ಮಾಲೆ, ಉಂದು ಕೊಡಮಂತಾಯಗ್, ಪಂಜುರ್ಲಿಗ್ಲ ಕಲ್ಲುಟ್ಟಿಗ್ಲ ಮಲ್ಲಿಗೆ ತನ್ನೆ ಮಾಲೆ. ಮೊಕುಲು ಪಿದಡಿಯೆರ್ ಅಮ್ಮೆ ಮಗೆ. ಕತ್ತಲೆಗ್ ಲೈಟಿಂಗ್ ಬಾರಿ ಶೋಕು ತೋಜುಂಡು. ವರ್ಷೊ ಒರ ಚಡ್ಡಿ ಅಂಗಿ ಪಾಡಿಯೆ, ಕುಡೊರ ಚೇಂಜ್ ಮಂತೆ ಪ್ಯಾಂಟ್ ಪಾಡೊನ್ವೆ ಪಂದ್. ಒರ ಶೆಕೆ ಆಪುಂಡು ಪನ್ಪೆ, ಒರ ಚೇಂಜ್ ಮನ್ಪೆ, ಎಂಚಿನ ಅಂದಿಜ್ಜೆ ಆಯೆ ಆಯೆ ಪನ್ನೇನೆ ಆವೊಡು, ಎಂಕುಲು ಪನ್ನೇನ್ ಪಾಡುಜೆ. ಪಿದಾಡ್ನಿ ನೇಮಗ್ ಹೇಳರೆ ಅಣ್ ಮಂಟೆಲ್ಲ ಪೋಪುಂಡು. ಶೆಕೆ ಪಂಡ ಆಪುಜಿ. ಕಾಂಡೆ ಬರ್ಸ ಬತ್ತದ ಅಂದ್ ಫುಲ್ ಸ್ವೆಟ್ ಆಪೆ. ಬೊರ್ಚಿ ಬೆಗರುಂಡು ನಾಲಿಡಿತ್ತಂಡ. ಬೊರ್ಚು ವರ್ಷ ಬೇಗಾರುಂಡಿಯಾ? ವೈರಸ್ ಎಲ್ಲ ಇಡೀ ಬಲ್ಲಡ್ ವೈರಸ್ ಎಪ್ಪು ನಮ್ಮ ಎಕ್ಕಡ್ದ ರಡ್ಡ್ ವೈರಸ್ ಅವಳುಂಡು ಬಕೆಟ್ ಕೂಡ ಇತ್ತೆ. ಈ ಪಂತು ಅತ್ತ ವರ್ಷ ಇತ್ತೆ ಇತ್ತು ನಲ್ಪ ಎಕಡಿ ಇತ್ತು. ಒಂಜಿ ಗಳಿಗೆ ಪಾಡಿನಿ. ಅವ್ ಬೇಗಾರನತ್ತ. ಮೆಲ್ಲ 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 ಅಯ್ಯ. ಎಂಕಲ್ಲ ಪಿದಡ್ಡಿ ಯಾಲ್ಲ ಮಾಮಿಲ ಚಪ್ಪಲ್ ಮುಲಿಜ್ಜ. ಇಂಕೊಂಜಿ ಈ ಸೈಡ್ದ ಕಣ್ಣು ಬೇನೆನೆ ಸರಿ ಆಯ್ತು. ಇನ್ನು ಕೂಡ ಮಧ್ಯಾಹ್ನ ಒಕ್ಕ ಬೇನೆ ನೆಟ್ಟೆ ನೆಟ್ಟೆ ಬೇನೆ ಉಲಾಯ್ತು ನರ ಇಂಚ ಮುಟ್ಟುನ ಬೇನೆ ಆಪುಂಡು. ಹ್ಮ್. ತೋಷ್ಪಾವ್ಗೆ ಪೊಡಿ ತುಪ್ಪ, ಪೊಡಿ ತುಪ್ಪ. ಹ್ಞೂ ಹ್ಞೂ ತಿನ್ನೆ ತಿನ್ನೆ. ಯಾವ? ಅಲ್ಲಿ ಇದೆ ತುಪ್ಪೆ. ಇಂದ. ಇದೆ ತುಪ್ಪೆ. ಉನ್ನು ಲೀಚು, ಲೀಚು, ಇಲ್ಲಿ ನೋಡಂತೆ. ಎನ್ನ ಅಲ್ಲ, ನೀರು ಬತ್ತನ. ಆ ಪೊಯ್ ಚರ್ಮುರ್ತಾಡೆ ಪೊಯ್ ಬಲ ತೆತ್ತೊನ್. ಕೂಡ ದೊರ ಸಭೆ ಪಾಡು ಇರ್ಲ ಇರ್ತಾನೆ ಎಕಡೆ ಬಂದು ರಡ್ಡೆ ಇದ್ದಿದ್ದಾನೆ. ಕೊನಾರ ಸುಲಭ. ಪೈನಾಪಲ್ ರಡ್ಡು ಕಡಲಿ. ಲೀಚು, ಲೀಚುಪ್ಪ, ಚರ್ಮುರಿಜ್ಜಿಗೆ, ಚರ್ಮುರಿಜ್ಜಿಗೆ ಬೋಡ. ಕೊಡಮಂತ ಪಂಜುರ್ಲಿನ ನೇಮ ಆಂಡ್ ನನ ಕಲ್ಲುಟ್ಟಿ ಅಪ್ಪನ ಅಪ್ಪನ ನೇಮ. ಅಂಚತೆ ಚಾ ಬತ್ತನ ನಡುರಾತ್ರೆ ಚಟ್ಟಂಬಡೆಲ್ಲ ಚಾಲ. ಉಂದು ಗೆಂಡ ಸೇವೆ ಇಪ್ಪುನತೆ, ಗೆಂಡಡ್ ಉರುಳು ಸೇವೆ. ಅಂಚ ಐಕ್ ಹೋಮ ದೀಪೆರ್. ಗೆಂಡದ ಕನಕದ ಕಲ್ಲತ್ತ ಕನಕ್ ಐತ ಹೋಮ ದೀದ್ ಅವು ಗೆಂಡ ಆಪುನತೆ. ಆ ಗೆಂಡನ್ ಗೆಂಡ ಮೀಪಿನ ಪನ್ಪೆರ್ ಕಲ್ಲುಟ್ಟಿ. ಅಯಿಕೋಸ್ಕರ ಗೆಂಡ ರೆಡಿ ಮನ್ಪುನಿತ್ತೆ. ಜೋಕ್ಲೆನ ಗಡಿ ಗಡಿ ಚರ್ಮುರಿ ಪಾಡ್ಯ ಒಂದಿತ್ತುಂಡು. ಕಲ್ಲುಟ್ಟೆಪ್ಪೆಗ್ ಸೀರೆ ಪರಕೆ ಕೊರ್ಪುನಂಡ ಸೀರೆದೊಟ್ಟಿಗೆ ಇಂಚ ಒಂಚಿಂಡು ಮಲ್ಲಿಗೆ ದೀದ್ ಕೊರ್ಪುನು. ಉಂದು ಎನ್ನ ಫ್ರೆಂಡ್ ಚೈತ್ರ. ಅಲ್ಲ ಸೀರೆ ಇತ್ತುಂಡು. ಅಂಚ ಮಲ್ಲ ಸೀರೆದ ಕ್ಲಿಪ್ಪಿಂಗ್ ದೆತ್ತಿನಿ ಯಾನ್. ಸೀರೆಲ ಪೂಲ ಅಂಚ ಅಲ್ನೊಟ್ಟಿಗೆ ಅಲ್ಲ ಕುಲ್ದಿನಿ. ಇಜ್ಜಿಂಡ ಯಾನ್ ಇತ್ತೆ ಪೋಪಿನಾಲ್ ಕಲ್ಲೆ ಗುರು ಆಪುನತ ಬಂದು ಉಂತಿಯೆ ಅಲ್ನ. ಎಂಕುಲು ಇಲ್ಲಡೆ ಪೋನಗ 5:15, 5:15 ಮುಟ್ಟ ಮೂಲೆ ಇತ್ತ.